ಇಲ್ಲ ಎಲ್ಲಿ ಹೋಗು ಬಲ್ಲ ಎಕ್ಸಾಮ್ ಅಕೌಂಟೆನ್ಸಿ ಬಕ್ಕ ಕುಂಟು ಬುರ ದುಂಬು ಬುರ ಇಂಚ ಕುರ್ಕೊಂಡಿತ್ತೀರಿ ಇತ್ತೆ ಬುರ ವಾಷಿಂಗ್ ಮೆಷಿನ್ ಅದು ಅಂಚ ಬುರ ಇತ್ತದ ಕಾಲದಕ್ಲೆಗ್ ಬೇಗ ಒಂದು ಸೀಕ್ ಬುರ ಬರ್ಪಿನಿ ದುಂಬುದ ಪುರ ಪ್ರಾಯದ ಬನ್ನೂರು ಮಟನ್ ಕಂತೀನಿ ಮೇರು ಅಂಚ ಅವು ಅಂತ ಎಡ್ಡೆ ಹಾಕೋಣಕ ಕೊಂತೆ ರಾತ್ರಿ ಇದೀಕ ಮಟನ್ ದರೆ ಸಮನ್ಪುಗ ಮಟನ್ ಹಿಂಗೆ ಇಲ್ಲಿ ಬನ್ನೂರು ಮಟನ್ಗೆ ಇನ್ಕಮ್ ಸೋರ್ಸ್ ತುಲೆ ಎಜುಕೇಶನ್ ಆಯ್ಪಟ್ಟಿಗೆ ನಿಕ್ಲಿಗೆ ಎಂಚಿನ ಉಂಡು ಫಸ್ಟ್ ನಿಕ್ಲು ಫೋಕಸ್ ಐತೆ ಕಲ್ಪನೆಗೆ ಕೆಲದ ಜೂಕ್ಲೆಗ್ ಇಂಕುಲು ಇಂಚ ಈ ಒಂಜಿ ಸ್ಟಡೀಸ್ ಮಂತೊಂದುಲ್ಲ ನೆಕ್ಸ್ಟ್ ವಾಟ್ ನೆಕ್ಸ್ಟ್ ದಾದ ನೆಕ್ಸ್ಟ್ ಮನ್ಪುಡ ಐತ ಬಗ್ಗೆ ಇತ್ತೆ ತುಲೆ ದುಂಬು ಪುರ ಲ್ಯಾಪ್ಟಾಪ್ ಅವು ಒಂದು ಪುರ ಇಜ್ಜಾಂಡು ಮೊಬೈಲ್ ಪುರ ಇಜ್ಜಾಂಡು ಇತ್ತೆ ಟೆಕ್ನಾಲಜಿ ಏತು ಮುಂದುವರಿದಿನ ನಮಸ್ತೆ ಮಾತೆಂಚುಲ್ಲರು ಸೌಖ್ಯತ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಟ್ಲ ಫ್ಯಾಮಿಲಿ ಬ್ಲಾಗ್ಸ್ ಇನಿ ಸಂಡೇ ಸೊ ಸಂಡೇದ ದಿನ ನಮ್ಗೆ ದಾದ ಹೋತನ ಒಂತೆ ಕಮ್ಮಿ ಬೇಲೆ ಉಪ್ಪುನು ನಿನ್ನು ಅಂಡ ಸಂಡೇದ ದಿನ ತಾತು ಕೊಲಮೆದ ಬೇಲೆ ಅನ್ನದ ವಾ ದಿನ ಲಪ್ಪುಜಿ ಕ್ಲೀನಿಂಗ್ ಅಡಿಪುನ ಪತ್ತುನ ಕುಂಟಾಡ್ದುನ ಪೂರ ಆನಿ ಸಂಡೇ ನೆಪ್ಪುಂಡು ಅಂಚ ಸೊ ಒಂಜಿ ಖುಷಿ ದಾದಂದು ಪನಗ ಸಂಡೇದ ದಿನ ನಮ್ಮ ಕಣ್ಣನಿಲ್ಲ ಬೇಲೆಗೆ ರಜೆ ಅಪ್ಪನು ಅಂಚಿನ ಜೋಕುಲುಪ್ಪ ಅವು ಒಂಜಿ ಸಡಗರ ಬೇತೇನೆ ಸಂಡೆದ ನಿಂಗೆ ಮಸ್ತ್ ಖುಷಿ ಅಪ್ಪನಿ ಮಕ್ಕಳೊಟ್ಟಿಗೆ ಒಂಜಿ ಟೈಮ್ ಸ್ಪೆಂಡ್ ಮಾಡ್ಬೇಕ ಅಂಚ ಸೊ ಇನಿ ದಾದ ಗಣಪರಿಗೆ ಗೊತ್ತುಜಿ ಮಾರ್ಕೆಟ್ ಗೊತ್ತಿರಿ ಮಲ್ಲಮಗೆಲ್ಲ ಮೇರ್ಲ ಅಂಚೈತೆ ಕಾಲ್ ಮಂತ್ ಬಂಡೇರಿ ಇಂಚಿನ ಒಂದು ಇಂಕ್ ಇಷ್ಟ ದಾದಂದು ನಿಕ್ಲಿಗೆ ಗೊತ್ತು ಮಾತೆರೆಲ್ಲ ಮಟನ್ ಇತ್ತೆ ಕಾಲ್ ಮಂತ್ ಬಂಡೇರಿ ಅಂಜಲವ ಮಾಂಜ ಒಂದು ಏನೊಂದಿಲ್ಲ ರೈಕೆ ನಡ್ಡು ನೀರಿ ಮಟನೇ ಓಡುಂದು ಗೊತ್ತುಜಿತ್ತೆ ದಾದ ಪತ್ತೊಂದು ಅರೆ ಮೀನು ಇಷ್ಟ ಹಿಂಗೆ ಮಟನ್ ಇಷ್ಟ ಆರು ಪಂಪಿನಿ ಅವು ಸುರುಕಿ ತೋರಲ್ಲ ಮಾರೇದಿ ನನ್ನೆಲ್ಲ ಕೊಲೆಸ್ಟ್ರಾಲ್ ಪೂರ ಜಿಂಜಿನ ನಂಗೆ ಬಂದಿರು ಅಲ್ಲ ಮಟನ್ ಪತ್ತೊಂದು ಮಲೆ ಬಂಡೆ ಇತ್ತು ಗೊತ್ತು ಎಂಚಿನ ಪತ್ತೊಂದು ಅರ್ಪೇರು ತೂಕ ಪತ್ತೊಂದು ಬತ್ತಿಬೇಕ ಏನು ಪಂಪಾನೆ ಎಂಚಿನ ಕಜಿಪ್ಪು ಬಣ್ಣದು ಬಕ್ಕ ಕೋಡೆದ ಈ ಮರುವೆದ ಒಂಜಿ ಗಸಿ ಮಂತದಿತ್ತೆ ಭಾರಿ ಶೋಕ ಆತನೆ ತೂದೆಪ್ಪರು ಯಾನು ಶಾರ್ಟ್ಸ್ ಪಾಡ್ದಿತ್ತೇನು ಐತ ಸ್ಪೆಷಾಲಿಟಿ ದಾದಂದು ಪನ್ನಗ ಅರಿಪೊತ್ತುದು ಮನ್ಪುನಂಚಿನ ಒಂಜಿ ಎಕ್ಸ್ಟ್ರಾ ಒಂಜಿ ಇಂಗ್ರೀಡಿಯೆಂಟ್ಸ್ ಐಟ್ ನಿಕುಲು ಬಾಕಿದ ಒಂದಿಟ್ಟು ತೂದುಪ್ಪರ್ ಜಸ್ಟ್ ಒಂಜಿ ಮಟನ್ದು ಸಾಮಾನ್ ಜಪ್ಪಲಕನೆ ಸಾಮಾನ್ ಜತ್ತದು ಬಕ್ಕ ಮುಂಚಿ ಪುರ ಪಾಡ್ದು ಮನ್ಪುನ್ ಪಂಡದು ಒಂದಿಟ್ಟು ಒಂಜಿ ಸ್ಪೆಷಲ್ ಇಂಗ್ರೀಡಿಯೆಂಟ್ಸ್ ದಾದಂದು ಪನ್ನಗ ಫಸ್ಟ್ ಒಂಜಿ ಪಾಡ್ಬೇಕ ಅವು ಅರಿ ಪೊತ್ತುದು ಪಾಡ್ದಂಚಿನ ಟೇಸ್ಟ್ ಉಂಡು ತೂಲೆ ನಿಕುಲು ಒಂಜಿ ಇಂಚಿನ ಅನ್ಪಿನಿಕ ಟ್ರೈ ಮಂತ್ ತೂಲೆ ಅನ್ಪನ್ಪೇನ ಮಸ್ತ್ ಶೋಕ ಆಪುಂಡು ಪರಿಮಳದ ಎಡ್ಡೆ ಎತ್ತನ ಕಜಿಪು ಅಂಚೆ ಒಂತೆ ಕಜಿಪು ಅವಲ ಉಂಡು ಕೊಡೆದ ಮರುವೆ ಪಂಡ ರಾತ್ರಿಗೆ ಮಂತ ದೀತೀನಿ ಅಂಚೆ ಒಂತೆ ಒರಿದಿನ ಶೋಕ ಉಂಡು ಪರಿಮಳ ಇತ್ತೆ ತೂಕ ಅಂಚನೆ ಅಟಿಲ್ಕೊಂಡಿಡುವಂತೆ ಮಸ್ತ್ ಕಮ್ಮಿ ಆತನ ಬ್ಲಾಗ್ ಬರ್ಪಿನ ಏಪಲ ಅನುಕೂಲ ಒಂದು ಉಪ್ಪೆ ಅತ್ತನ ಪಿದೆ ಔಟ್ಸೈಡ್ ಉಪ್ಪೆ ಅಂಚ ಮಸ್ತ್ ಜನ ಇಂಕ ಕಮೆಂಟ್ಸ್ ಪನ್ಪಿರು ಅಕ್ಕ ಈರೋಜಿ ಅಟಿಲ್ಕೊಂಡಿಟ್ಟು ಪಾತೆನ ಖುಷಿ ಆಪಣ ಇಂಕ್ಲಿಕ್ಕೆ ಏನಾರ ಪಣ್ಣದು ಸೊ ಇನ್ನು ಯಾನು ಅಟಿಲ್ಕೊಂಡು ಆಲ್ಮೋಸ್ಟ್ ಯಾನ್ ಫಸ್ಟ್ ಪೂರ ಅಟಿಲ್ಕೊಂಡಿಡೇ ಇತ್ತೀನಿ ನಿಕ್ಲು ಒಂಜಿ ಮೂಜಿ 4 ತಿಂಗಳು ದುಂಬು ತೂಲೆ ಹೈಯೆಸ್ಟ್ ಎಲ್ಲ ಇತ್ತೀನಿ ಅಟಿಲ್ಕೊಂಡಿಡೇ ಯಾನು ಪಾತೇನು ಅಟಿಲ್ಕೊಂಡಿಡೇ ಯಾನು ಮೋಟಿವೇಶನ್ ಸ್ಪೀಚ್ ಕೊರ್ಪಿನ ಪೂರ ಇತ್ತನು ಬಕ್ಕ ಫಾರ್ ಸಮ್ ರೀಸನ್ ಇಂಕ್ ಬಿಸಿ ಶೆಡ್ಯೂಲ್ ಲೈಫ್ ಅನ್ನಗ ನಮ್ಕ್ ಆತು ಪುರ್ಸೊತ್ತುಲ ಪೂಜಿ ದುಂಬು ಪುರ ಅನ್ನೋ ವಾರಡು ಒಂಜಿ ಮೂಜಿ ಹಣ್ಣಲ್ಲ ಬರೋಂದಿತ್ತೀನಿ ಇತ್ತೆ ಆತಲ ಇಜ್ಜಿ ವಾರಡು ರಡ್ಡು ಹತ್ತು ನಾನು ಒಂಜಿ ಬರ್ಕು ಮಂಚ ಸೊ ಸೋಮವಾರ ಇನಿ ಪಾಡಿ ಅನ್ನು ಸೋಮವಾರ ಪಾಡು ಜಾನು ಒಂಜಿ 2 ದಿನ ಗ್ಯಾಪ್ ದೀಪೆ ವಿಡಿಯೋಗಳು ಗುರುವಾರ ಹತ್ತು ನಾನು ಶುಕ್ರವಾರ ಏನೊಂಜಿ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡು ಬರ್ಕೊಂಡು ಓಕೆ ಮಾತೆರೆಗಳ ಹೆಲ್ಪ್ ಆಡ್ ಪಣ್ಣದು ಇಂಕ್ಲ ಆಸೆ ಅಂಚ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡ್ಕೊಪ್ಪೆ ಅತ್ತ ನಾನು ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಹೊಸತ್ತೊಂಜಿ ಟೆಕ್ನಿಕ್ ತೊಟ್ಟಿಗೆ ಬರ್ಪೆ ಓಕೆ ಸೊ ನಿಕ್ಲೆಗ್ಲ ಗೋರಾಯರ ಬಲ್ಲಿ ಓವಣಲ ಎನ್ನ ವೀಡಿಯೋಡು ತೂಪನಕ್ಲಿಗೆ ಖಾಲಿ ಉಂಪಿನ ತಿಂಪನಂದತ್ತು ಇಂಕ್ ಜನಕ್ಲೆಗ್ಲ ಉಪಯೋಗ ಆವಡು ಎನ್ನೊಂಜಿ ವೀಡಿಯೋ ತುನ್ನ ಅಕ್ಲೆಗ್ಲ ಒಂಜಿ ಉಪಯೋಗ ಆವಡು ಪಣ್ಪಿನೊಂಜಿ ಆಶೆ ಓಕೆ ತಿನ್ಪುನ ಉಂಪುನ ತೂಪಾರ ಇಂಕ್ಲ ಇಷ್ಟ ಇಜ್ಜಿ ನಿಕ್ಲೆಗ್ಲ ಒಂಜಿ ಉಪಯೋಗ ಆವಡು ಅದಕ್ಕೋಸ್ಕರ ಬಕ ರಡ್ಡನೆ ಪಂಡ ಎತೋ ಜನ ಎನ್ನ ಒಂಜಿ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪಂದಿ ತೂವೊಂದುಲ್ಲೆರು ಸೊ ನಿಕ್ಲಿಗೆ ಒಂಜಿ ಉಪಯೋಗ ಅನ್ನಗ ನಿಕ್ಲು ಒಂಜಿ ಆತ್ಮತೃಪ್ತಿಗ ಅಂದಲ್ಲ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪುಲ್ಯಾನು ಒಂದು ಪನ್ಪಿನ್ಯಾನು ದಯಗಂದು ಪನಗ ಅಪಗ ನಿಕ್ಲಿಗೆ ಒಂಜಿ ಆತ್ಮತೃಪ್ತಿ ಯಾನೊಂಜಿ ಮೆರ್ನ ಚಾನಲ್ ಉಪಯೋಗ ಪಡೆಯೋದಿಲ್ಲ ತುಕ ಸಬ್ಸ್ಕ್ರೈಬ್ ಮನ್ಪು ತೂಕ ಬಣ್ಣದು ಅಂಚ ಓಕೆ ಸೊ ಯಾನೊಂಜಿ ಕೊಡೆದೊಂಜಿ ಫೀಡ್ಬ್ಯಾಕ್ ಒಂಜಿ ಇಂಕ್ ನಿಕ್ಲಿಗೆ ಒಂಜಿ ಶೇರ್ ಮನ್ಪೆರೆ ಬೋಡು ಅವು ದಾದೊಂದು ಪನಗ ಎನ್ನೊಂಜಿ ಕ್ಲೈಂಟ್ ಲಾಸ್ಟ್ ವೀಕ್ಡ್ 8th ಗದೆ ತೊಂದಿನಿ ಅಂಡ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡು ಅವು ದಯಗಂದು ಪನಗ ಟ್ರಾನ್ಸ್ಫರ್ದ ಇಶ್ಯೂ ಆವೊಂದಿತ್ತಂಗೆ ವರ್ಕ್ ಪ್ಲೇಸ್ ಓಕೆ ಸೊ ಅಕಲ್ ಕೊರೊಂದು ಇಜ್ಜಣ್ಗೆ ಅದಕ್ಕೋಸ್ಕರ ಆ ಇಶ್ಯೂಸ್ದ ಬಗ್ಗೆ ಒಂತೆ ಡಿಸ್ಕಸ್ ಆವೊಂದಿತ್ತಂಗೆ ಬಕ್ಕ ಅವರಿಗೆ ಎನ್ನ ನೆನಪಂಡಿಗೆ ಮೆರಡ ಆಪಣ ತೂಕ ಪಣ್ಣದು ಸೊ ಲಾಸ್ಟ್ ವೀಕ್ ಸ್ಯಾಟರ್ಡೆ ಎಂಡದೇ ತೊಂದಿನಿ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡು ವೈಕ್ ಪಣ್ಣ ಟ್ರಾನ್ಸ್ಫರ್ ಆಯರೆ ಪಣ್ಣದು ಅದಕ್ಕೆ ನಾನು ಟ್ರಾನ್ಸ್ಫರ್ ಮಕ್ಕಳು ಕೊರ್ಪು ಜಿರತ ಪಣ್ಣದು ರಿಸೈನ್ ಬತ್ತದು ಇತ್ತು ಪಾಡ್ದಿತ್ತಿರ್ಗೆ ನಾನು ಕ್ಲೈಂಟ್ ಓಕೆ ಕೋಡೆ ಪಾಡ್ದಿತ್ತೆ ಕಮ್ಯುನಿಟಿ ಪೋಸ್ಟದು ಸೊ ಇತ್ತೆ ಅವೇ ಒಂಜಿ ಫೀಡ್ಬ್ಯಾಕ್ ನಾನು ನೆಟ್ಟಲ್ಲ ಪಾಡುವೆ ಓಕೆ ಸೊ ರಿಸೈನ್ ಕೊಡ್ದು ಬತ್ತದು ಇತ್ತಿರ್ಗೆ ಕರೆಕ್ಟ್ ಅದು ಒಂಜಿ ವಾರ ಅನ್ನಗ ಕೋಡೆದ ದಿನನೇ ಐದು ಒಂಜಿ ಆನೊಂಜಿ ಬ್ಯೂಟಿಫುಲ್ ಒಂಜಿ
ಕೋಟ್ಸ್ ಪಾಡ್ದಿತ್ತೇನು ನಮಕ್ ಒಂಜಿ ಮಿರಾಕಲ್ ಅನ್ನಗ ನಮಕ್ ಆ ಒಂಜಿ ದೇವರನ್ನ ಪ್ಲಾನ್ ಉಪ್ಪುಂಡು ಇದೇ ಟೈಮ್ಗೆ ನಮಕೊಂಜಿ ಕೊರ್ಪೆ ಪಂಡದ ಆ ಟೈಮ್ಗೋಸ್ಕರ ನಮ್ಮ ಕಾಪಾಡು ಬಂದು ದೇವರನ ಒಂಜಿ ಪ್ಲಾನ್ ಉಪ್ಪುನ ತಿತ್ತೆ ನಮ್ಮ ಲೈಫ್ ಉಡ್ಲ ಮಸ್ತ್ ಜನ ಕೊನೊಪ್ಪಿರ ಅವಾಗ ನಮ್ಮ ಡಿಪ್ರೆಷನ್ ಪೋಪ ಒಂಥರ ಎಲೋನ್ ಫೀಲ್ ಮನ್ಪುರ ಪಂಡ ದೇವರನ ಒಂಜಿ ಆ ಒಂಜಿ ದೂರ ಮನ್ಪೆಲ್ಲ ಅತ್ತ ನಾನು ನಮ್ಮ ಲೈಫ್ ಕಷ್ಟ ಬರ್ರೆಲ್ಲ ಒಂಜಿ ದೇವರ ಒಂಜಿ ಆಯ್ತ ಪಿರಾವಡ್ ಒಂಜಿ ಪೂರ್ವ ತಯಾರಿ ಮಂತೊಂದುಪ್ಪಿರ ಆ ಬ್ಲೆಸ್ಸಿಂಗ್ಗೋಸ್ಕರ ನಮ್ಮ ಶ್ರದ್ಧಾ ಭಕ್ತಿಡ್ ಪೇಷನ್ಸ್ ನಮ್ಮ ಕಾತನಾಡ ಖಂಡಿತವಾದ ರಿಸಲ್ಟ್ ಅದ್ಭುತವಾದಪ್ಪುನು ಸೊ ಆ ಒಂಜಿ ಯಾನೊಂಜಿ ಎನ್ನೊಂಜಿ ವಾಟ್ಸಪ್ ಸ್ಟೇಟಸ್ ಪಾಡಿ ಆಯ್ತ ವಿದಿನ್ ಒಂಜಿ 5 minutes ಎಂಕ ಆ ಒಂಜಿ ಕ್ಲೈಂಟ್ ಒಂಜಿ ಫೀಡ್ಬ್ಯಾಕ್ ಬರ್ತನ ಮ್ಯಾಮ್ ಎಂಕ್ ಯಾನ್ ಪನ್ನ ಪ್ಲೇಸ್ಗೆ ಎಂಕ್ ಒಂಜಿ ಟ್ರಾನ್ಸ್ಫರ್ ಆಂಡ್ ಪಣ್ಣದು ಒಂದು ಎಂಕ್ ಬ್ಯೂಟಿಫುಲ್ ಫೀಡ್ಬ್ಯಾಕ್ ದಯಗನ್ ಪನಗ ವಿದಿನ್ 8 days ದೌಲೈಡ್ ರಿಸಲ್ಟ್ ಬೈದಿನ ಲಾಸ್ಟ್ ವೀಕ್ ಸ್ಯಾಟರ್ಡೆ ದೇತೊಂಜಿ ಕೋಡದ ದಿನ ಎಂಕ್ ಒಂಜಿ ರಿಸಲ್ಟ್ ಬರ್ತನ ಓನ್ಲಿ 7 days ರಿಸಲ್ಟ್ ಬೈದಿನ ದಯಗ ಈ ವಿಷಯ ಪನ್ಪೆಂದು ಪನಗ ಎದೋ ಜನ ಎಂಡ ದೆತೊಂದಿನಕ್ಲಿಗೆ ರಿಸಲ್ಟ್ ಬರ್ಪುಜಿನ್ ಪನ್ಪೆರು ಡೈಲಿ ಪನ್ಪೆರು ಮೇಡಮ್ ಎಂಕ್ಲಿಗೆ ರಿಸಲ್ಟ್ ಬೈದಿನ್ ದಯಗನ್ ಪನಗ ಎನ್ ಮುರಣಿ ಐಕೋಸ್ಕರ ಯಾನು ಅವೊಂಜಿ ಉಂದುವೆ ಪಾಡಿಯನು ಎಂಚ ಚಾಂಟ್ ಮನ್ಪುನು ವಾ ಇಂಟೆನ್ಷನ್ ಇದು ನಿಕುಲು ಕೊಲ್ಲುಡು ದಾದ ಮನ್ಪುಡು ಐಡ್ದಕ್ಕ ಲೆಟ್ ಇಟ್ ಗೋ ಮನ್ಪುಡು ಅವೇನೇ ಆಲೋಚನೆ ಮನ್ಪೆರಲಿ ಕೆಲದಕ್ಕಲು ಶಾಲೆಡು ಟೀಚರ್ ನಕಲು ಬರವಣಿಗೆ ಕೊರ್ಲಕ ಅವೇನೇ ಬರೆಯೊಂದುಪ್ಪೇರು ಪುಸ್ತಕದ ಬದನೆಕಾಯಿಲಕ ಮಂಡೆಡ್ ದಾದ ಇಂಟೆನ್ಷನ್ ಇದು ಮಂತ್ ನಾನು ಪಾಸಿಟಿವ್ ಅದು ದಾಲ ಆಪ್ಷನ್ ಇಜ್ಜಿ ಓನ್ಲಿ ಎಂಕ್ ಈರೆ ಯೂನಿವರ್ಸ್ ಎಂಕ್ ಈರೆ ಮಿರಾಕಲ್ ಮಂತ್ ಕೊರ್ಪರು ಮಂತ್ ನಾಡ 100% ರಿಸಲ್ಟ್ ಬರ್ಪುನು ಬ್ಯೂಟಿಫುಲ್ ಫೀಡ್ಬ್ಯಾಕ್ ಸೊ ಯಾನ್ ಕೋಡೆ ಐಟ್ ಕಮ್ಯುನಿಟಿ ಪೋಸ್ಟ್ ಎಲ್ಲ ಪಾಡ್ದಿದ್ದೆ ಮಸ್ತ್ ಖುಷಿ ಅಪ್ಪ ಒರಿಯರಿಯನ ಒಂಜಿ ಫೀಡ್ಬ್ಯಾಕ್ ಒರರ ಬ್ಯಾಕ್ ಟು ಬ್ಯಾಕ್ ಎಂಕ್ ರಿಸಲ್ಟ್ ದ ಪಾಡೋಂದು ಪೇರು ಇತ್ತೆ ಒಕ್ಕಲ ನೆನಪು ಬಿಚ್ಚಿ ಕೆಲವು ಪುರ ಎಂಕ್ ಬೈದಿನು ಕೋಡೆಲ್ಲ ಒಂಜಿ ಬೈದಿನು ಎನ್ನ ಪಣ್ಣ ಫಸ್ಟ್ ಪಣ್ಣ ಎಂಕ್ ಪಣ್ಣದಾದ ಗೊತ್ತುನ ನಮ್ಮ ಲೈಫ್ ಇಡ್ಲ ಐತೋ ಒಂಜಿ ಮಂಡೆ ಉಪ್ಪುನಗ ಮೇನ್ ಇದು ಇಂಪಾರ್ಟೆಂಟ್ ಪನ್ಪ ಕೆಲವು ಪೂರ ಬುಡ್ದು ಪುನ್ ಫೀಡ್ಬ್ಯಾಕ್ ಅವೇ ನಂಗೆ ಎಡೆಡ್ ಬ್ಯೂಟಿಫುಲ್ ಫೀಡ್ಬ್ಯಾಕ್ ಏನ ಕಮ್ಯುನಿಟಿ ಪೋಸ್ಟ್ ತೂಲೆ ಇಟ್ಟು ಪಾಡ್ದುಪ್ಪೆ ಓಕೆ ಸೊ ಒಂದು ಒಂಜಿ ಮಸ್ತ್ ಖುಷಿ ಅನ್ ವಿದಿನ 7 days ತಿಕ್ಕಿನತ ಅಂಚದು ಒಂಜಿ ನೆನಪು ಇತ್ತೇನು ಅಂಚ ಕಂಗ್ರಾಚುಲೇಷನ್ ಡಿಯರ್ ಇರೆಗೊಂಜಿ ಈರೊಂಜಿ ಆ ಒಂಜಿ ಶ್ರದ್ಧಾ ಭಕ್ತಿ ಒಂಜಿ ಪಾಸಿಟಿವ್ ಆದ ಎನ್ನೆನೆಕ್ ಇರೆಗೊಂಜಿ ರಿಸಲ್ಟ್ ಬೈದಿನ ಸೊ ಮಾತೆಲ್ಲ ಎತೋ ಜನ ಎಂಡ ಕಲ್ತ ದಿನ ಕುಲಿದ್ರು ಅಕಲೊಂಜಿ ಪಾಸಿಟಿವ್ ಆದ ಎನ್ನೆಲೆ ಐಡ್ದಕ ಆ ಒಂಜಿ ವಿಷಯದ ಬಗ್ಗೆ ಆಲೋಚನೆ ಮನ್ಪುಜಿ ಲೆಟ್ ಇಟ್ ಗೋ ಮನ್ಪುಲಿ ಬಕ್ಕೊಂಜಿ ರಡ್ಡನೆ ಒಂಜಿ ಮೇನ್ ವಿಷಯದಾದ ಅಂದ ಪನ್ನಗ ಯಾನ್ ನಿಕ್ಲಿಗೆ ಒಂಜಿ ಎಲ್ಲೆಲ್ಲ ಟೀನೇಜ್ ಪೊಣ್ಣುಲಾವಡು ಆಣುಲಾವಡು ಬರ್ಪೇರು ಸೊ ಯಾನ್ ಒಂಜಿ ಅಪ್ಪನ ಸ್ಥಾನಡು ಉಂತುದು ನಿಕ್ಲಿ ಪನ್ಪೆ ಎತೋ ಜನ ಡಿಪ್ರೆಷನ್ ಪೋದುಪ್ಪೇರು ಲವ್ ಫೇಲಿಯರ್ ಅತ್ತನಾಳ ಒಂಜಿ ಅಕ್ಕಲು ಎನ್ನೆನಂಚಿನ ಪ್ರಪೋಸಲ್ನ ಎದುರ್ದ ಎಸೆಕ್ಟ್ ಮನ್ಪುಜಿ ಪಣ್ಣದು ಡಿಪ್ರೆಷನ್ ಪೋದುಪ್ಪೇರು ತೂಲೆ ಫಸ್ಟ್ ಆಫ್ ಆಲ್ ಯಾನ್ ನಿಕ್ಲಿಗೆ ಪನ್ಪಿನಿ ನಿಕ್ಲ ಅಪ್ಪಮ್ಮನಕ್ಲು ಎತೋ ಕಷ್ಟ ಬತ್ತದು ಭಂಗ ಬತ್ತದು ಬಂಜಿ ಬೈ ಕಟ್ಟದು ನಿಕ್ಲಿಗೆ ಒಂಜಿ ಎಜುಕೇಶನ್ ಕೊರ್ರೆ ಅಕ್ಕನ ಲೈಫ್ ಇಡೀ ಸ್ಯಾಕ್ರಿಫೈಸ್ ಮಂತದುಪ್ಪೇರು ನಿಕ್ಲಿಗೋಸ್ಕರ ಅಕ್ಕನ ಲೈಫ್ ಮುಡಿಪಾದದು ಇದುಪ್ಪೇರು ಸೊ ಅಪ್ಪಮ್ಮನಕ್ಲೆ ತುಲೆ ಬರ್ಪುನಕ್ಲು ನಮಕ್ ಪ್ರೀತಿ ಕೊರ್ಪುನಕ್ಲು ಪರ್ಮನೆಂಟ್ ಆದುಪ್ಪೇರ ಟೆಂಪರರಿ ಆದುಪ್ಪೇರ ಅವು ಸೆಕೆಂಡರಿ ಮ್ಯಾಟರ್ ಆಂಡ ನಿಕ್ಕನ ಕರ್ತವ್ಯ ದಾದಂದು ಪನಗ ಪೇರೆಂಟ್ಸ್ ನಕ್ಲು ನಿಕ್ಲಿಗೋಸ್ಕರ ಆ ಜೀವನ ನೀವು ಮುಡಿಪಾದದು ಇನಾಗ ಫಸ್ಟ್ ನಿಕ್ಲು ಥಿಂಕ್ ಮಾಡ್ಕೊಡಿತೀನಿ ಅಪ್ಪಮ್ಮನಕ್ಲೇನು ಸೆಕೆಂಡರಿ ಮ್ಯಾಟರ್ ನಿಕ್ಲ ಏರೇನು ಪ್ರೀತಿ ಮಂತುಂಗುಲರ ಆಕುಲ ಮೂಕುಲ ಪಂಡದು ಓಕೆ ಸೊ ಫಸ್ಟ್ ನಿಕ್ಲ ಮೇನ್ ಗೋಲ್ ಅವಡು ದಾಲ ಅಚೀವ್ ಮನ್ಪಂದ ಲೈಫ್ ಖಾಲಿ ಪ್ರೀತಿ ಯಾನ್ ಪ್ರೀತಿ ಬೊಡ್ಚಿಂದ ಪನ್ಪುಜನ್ ಪ್ರೀತಿ ಇಲ್ಲ ಬೋಡು ದಯಪಣ್ಣ ಪ್ರೀತಿ ಜಿನ ಆ ಒಂಜಿ ವನಸ್ಡು ಉಪ್ಪಿನಕಾಯಿ ಇಜ್ಜಂದಿಲ್ಲಕ ಇತ್ತೆ ವನಸ್ಸು ಉಪ್ಪುನಾಗ ನಮಕೊಂಜಿ ಆ ಒಂಜಿ ಟೇಸ್ಟ್ ಬರೋಡಣ್ಣ ಉಪ್ಪಡ್ಲ ಒಂಜಿ ಉಪ್ಪುಂಡು ವನಸ್ಸು ಓಕೆ ಸೊ ಒಂಜ ಪ್ರೀತಿ ಸಹಜನೇ ಆಂಡ ಐತ ಪಿರೋಡೆ ಪೋದು ನಿಕ್ಲ ಲೈಫ್ನು ಆ ಒಂಜಿ ಟೀನೇಜ್ ಲೈಫ್ ಪಣ್ಣೊಂಡತ ಆ ಒಂಜಿ ಪ್ರೆಷಸ್ ಲೈಫ್ ಆ ಲೈಫ್ನು ನಿಕುಲು ಹಾಳು ಮಂತೊನಜಿ ಕೆಲದಕ್ಕೂ ಡಿಪ್ರೆಷನ್ ಆಪಿಂಗೆ ಕೆಲದಕ್ಕೂ ಸುಸೈಡ್ ಅಟೆಂಪ್ಟ್ ಮನ್ಪೆರೆ ಪೋಪಿಂಗೆ ಅಂಚಪುರ ಮನ್ಪೆರೆ ದಯಮಂತ ಪೂಜಿ ದಯಗಂದ ಪನಗ ಯಾನಾಕಲ ಪುದರ್ಲ ಮೆನ್ಷನ್ ಮನ್ಪೂಜಿ ದಯ ಕಾನ್ಫಿಡೆನ್ಷಿಯಲ್ ಮ್ಯಾಟರ್ ದಿಪ್ಪೆ ಆಂಡ ಮಾತ ಎನ್ನ ಈ ಒಂಜಿ ವಿಡಿಯೋದ ಮುಖಾಂತರ ಮಾತ ಟೀನೇಜ್ದ ಪೊಣ್ಣುಲೆಗಾವಡು ಆಣುಲೆಗಾವಡು ಒಂಜೇ ಪನ್ಪಿನಿ ಫಸ್ಟ್ ನಿಕುಲು ನಿಕಲ ಪೇರೆಂಟ್ಸ್ ನಂಚಿ ಗಮನದಿಲೆ ನಿಕಲ ಅಪ್ಪೆ ಅವಡು ಅಮ್ಮೆ ಅವಡು ಕೆಲದ ಪಾಪ ಅಪ್ಪೆಲು ಏರಿಯನ ಇಲ್ಲದ ಬೇಲೆ ಮಂತದ್ದು ನಿಕ್ಲಿಗೋಸ್ಕರ ನಿಕಲ ಎಜುಕೇಶನ್ಗೋಸ್ಕರ ಮಸ್ತ್ ಭಂಗ ಬರ್ಪಿರು ಮಸ್ತ್ ಸ್ಟ್ರೆಸ್ ಮಂತದ್ದು ನಿಕ್ಲಿಗೆ ಕಲ್ಪವಿರು ಪಾಪ ಕೆಲದ ಜೋಕ್ಲು ಎಂಕುಲ ಕಲ್ತದ ಎನ್ನ ಜೋಕುಲಂಡಲ್ಲ ಇಂಗ್ಲಿಷ್ ಮೀಡಿಯಂ ಕಲ್ಪಾಡು ಪಣ್ಣದು ಎತೋ ಫೀಸ್ ಕಟ್ಟದು ಏರೇಡ ಸಾಲ ಮೂಲ ಮಂತದ್ದು ಬಂಜಿಪಾಯಿ ಕಟ್ಟದು ಮನ್ಪುನಗ ನಿಕ್ಲು ಫಸ್ಟ್ ನಿಕ್ಲು ಥಿಂಕ್ ಮನ್ಪೊಡಿ ನಿಕ್ಲ ಅಪ್ಪೆ ಮನಕ್ಲೇನು ಬಕ್ಕ ಒಂದು ಪ್ರೀತಿದ ಮನ್ಪುಲಿ ಬಕ್ಕ ಒಂಜಿ ಯಾನ್ ಫಸ್ಟ್ ಒಂಜಿ ಮಾತಿರಲ್ಲ ನಾನು ಲೆಗಾಡು ಪೊಣ್ಣು ಲೆಕ್ಕ ಪನ್ಪಿನಿ ಫಸ್ಟ್ ನಿಕ್ಲು ಇನ್ಕಮ್ ದ ಸೋರ್ಸ್ ತುಲೆ ಎಜುಕೇಶನ್ ಆಯ್ಪಟ್ಟಿಗೆ ನಿಕ್ಲಿಗೆ ಎಂಚಿನ ಉಂಡು ಫಸ್ಟ್ ನಿಕ್ಲು ಫೋಕಸ್ ಐತೆ ಕಲ್ಪನಾಗ ಕೆಲದ ಜೂಕ್ಲಿಗೆ ಇಂಕುಲು ಇಂಚ ಈ ಒಂಜಿ ಸ್ಟಡೀಸ್ ಮಂತೊಂದುಲ್ಲ ನೆಕ್ಸ್ಟ್ ವಾಟ್ ನೆಕ್ಸ್ಟ್ ದಾದ ನೆಕ್ಸ್ಟ್ ಮನ್ಪುಡ ಐತ ಬಗ್ಗೆ ಇತ್ತೆ ತುಲೆ ದುಂಗು ಪುರ ಲ್ಯಾಪ್ಟಾಪ್ ಅವು ಒಂದು ಪುರ ಇಜ್ಜಾಂಡು ಮೊಬೈಲ್ ಪುರ ಇಜ್ಜಾಂಡು ಇತ್ತೆ ಟೆಕ್ನಾಲಜಿ ಏತು ಮುಂದುವರಿದಿನ ಪಂಡ ನಿಕ್ಲೆ ಪ್ರತಿ ಒಂಜಿಲ ಲ್ಯಾಪ್ಟಾಪ್ ಅವಡು ಅತ್ತ ನಾನು ಮೊಬೈಲ್ ಅವಡು ಜಾನ್ಕಾರಿ ಪುಣ ಐತ ಇನ್ಫಾರ್ಮೇಶನ್ ಉಪ್ಪು ಸೊ ಯಾನ್ ಈ ಇಂಚ ಕಲ್ತಿಬಕ ನೆಕ್ಸ್ಟ್ ದಾದ ಕಲ್ಪುಡು ಪಂಡದು ದುಂಬೆ ಗೊತ್ತು
ಬರ್ಪುಣು ಓಕೆ ಐತ ಬಗ್ಗೆ ಪೂರ್ವ ತಯಾರಿ ಮನ್ಪುಲೆ ಇನ್ಕಮ್ ಸೋರ್ಸ್ದ ಬಗ್ಗೆ ಪೂರ್ವ ತಯಾರಿ ಮನ್ಪುಲೆ ಎಂಕ್ಲೆಗ್ ಭಂಗ ಬರ್ತದಿನ ಅಪ್ಪೆ ಮನಕ್ಲಿಗೆ ಎಂಕುಳು ದಾದ ಎಂಕಲೇರ್ದು ಕೊರ್ರೆ ಆಪುಂಡು ಅವೇನೇ ನಮ್ ಕೊರ್ಕ ಪಣದ ಅವೇನೇನಲೆ ಪನ್ಪಿನ್ಯಾನು ಬೊಕ ಏದೋ ಜನ ಡಿಪ್ರೆಷನ್ ಪೋದು ಬುಲಿಪುನ ಮೂಡ್ರಿ ಪೂರೊಪ್ಪರು ಮಾತೆರೆಗ್ಲ ಒಂಜೆ ಪನ್ಪಿನಿ ಡಿಪ್ರೆಷನ್ ಇತ್ತು ನಾಡು ಫಸ್ಟ್ ಪೋದು ಬಾತ್ರೂಮ್ ಪೋದು ಶವರ್ ಬಾತ್ ಮನ್ಪುಲೆ ಅಲ್ಪ ಪೋದು ನಿಕ್ಲೆಗೆ ಏತ್ ತೀರುಂಡು ಆತು ಪುಲಿ ಮನಸ್ಸು ಹಗೂರಾಪುಂಡು ಐಡ್ದಕ ಆ ಒಂಜಿ ವ್ಯಕ್ತಿ ನಿಕ್ಲ ಲೈಫ್ ರಿಜೆಕ್ಟ್ ಮಂತದ ನಿಕ್ಲೇನು ಬುರ್ದು ಪೋಪುನಾಂಡ ಆ ವ್ಯಕ್ತಿಗೋಸ್ಕರ ನಿಕ್ಲು ಅಂಗಲಾಚೋಚಿ ಈ ಪ್ರೀತಿ ತುಲೆ ಟ್ರೂ ಲವ್ ಇತ್ತು ಪ್ರೀತಿ ಮನ್ಪುನಾಂಡ ಆ ವ್ಯಕ್ತಿ ನಿಕ್ಲೇನು ಬುಲಿಪಾಯರ ಬಿಟ್ಪುಜಿ ಫಸ್ಟ್ ಆಫ್ ಆಲ್ ಕಣ್ಣೀರ್ ಪಾಡ್ರೆ ಬಿಲ್ಕುಲ್ ಬಿಟ್ಪುಜಿರು ಒಂಜಿ ನಿಜವಾಯಿನ ವ್ಯಕ್ತಿ ಆಂಜವಾಡು ಪೊಂಜವಾಡು ಒಂಜಿ ನಿಜವಾದ ನಿಕ್ಲೇನು ಪ್ರೀತಿ ಮನ್ಪುನಾಂಡ ನಿಕ್ಲ ಕಣ್ಣಡು ಒಂಜಿ ತೊಟ್ಟು ನೀರು ಬರ್ತನ ಅಕ್ಲೇಗ್ಲ ಎದುರು ಬಿಸತಿ ಪಾಡ್ಲಕ ಅಪ್ಪನು ಕಣ್ಣು ನೀರು ಬರ್ಪೋಜಿರು ನಿಕ್ಲೇನು ಬಡಿಪೋಜಿರು ನಿಕ್ಲೇನು ಬುರ್ದು ಪೋಯ್ಬೇಕ ನಿಕ್ಲು ವಾಸ್ ತಿತ್ತಿಡುಳ್ಳಾರ ಪಣ್ಣ ತುಯ್ಯರ ಬರಂದಿನ ನಿಕ್ಲು ಬಿಲ್ಕುಲ್ ಅಂಗಲಾಚೋಚಿ ಅಕ್ಲೇ ಎಂಕ್ಲಿಗೆ ಬೋಡು ಅಕ್ಲೇ ಎಂಕ್ಲ ಲೈಫ್ ಪಣ್ಣದು ಉಮ್ಮನ್ ಪೋಚಿ ಅಕ್ಲೇ ತೂಲೆ ನಿಕ್ಲು ಅವಾಯ್ಡ್ ಮಂತಿನ ತಕ್ಕ ನಿಕ್ಲ ಟ್ರೂ ಲವ್ ಇತ್ತು ಅಕುಲು ನಿಕ್ಲ ಪಿರವಡು ಖಂಡಿತವಾಗ್ಲೂ ಬರ್ಪೇರಿ ನಾನು ಮುಂದಿನೇ ನಾನು ಪನ್ಪೀನಿ ಓಕೆ ನಿಜವಾಗಿನ ಪ್ರೀತಿ ಉಂಡದು ಓಡೆಗ್ಲ ಪೋಪುಜಿಗೆ ಫ್ರೀಡಮ್ ಅದು ಬುಟ್ಟು ಬಿಡ್ಲಿ ಅವಿನ ಪತ್ತದ ದೀವಚ್ಚಿ ನಿಕ್ಲೆಗಂದು ಪಂಪಿನ ಖಂಡಿತವಾಗ್ಲ ನಿಕ್ಲ ಕೈತಲ್ ಬರ್ಪನೆ ಆಣಲೆಗೌಡ ಪುಣ್ಣಲೆಗಲವಡ ಈ ವಿಷಯ ಪನ್ಪಿನ ದಯಗ್ ಪಣ್ಣಾಗ ಮಸ್ತ್ ಜನ ಡಿಪ್ರೆಷನ್ ಅಕ್ಕ ಎಂಕು ತಡೆಯರೆ ತೀರುಜಿ ಎಂಕು ಬುಲಿಪೇರ ಬರ್ಪನ ಅಂಚೆ ಶವರ್ ಬಾತ್ ಮನ್ಪುಲೆ ಅಲ್ಪ ಏತು ತೀರು ಆತು ನಿಕುಲು ಬುಲಿಪುಲೆ ಮನಸ್ಸು ಭಯಂಕರ ಹಾಗುರಾಪುನ ಕೆಲದಕ್ಕಲು ಈ ಡಿಪ್ರೆಷನ್ ಮೂಡುಪುನ ಕೊಡಲಾತ ಸ್ಯಾಡ್ ಸಾಂಗ್ ಕೇನು ಬಕ್ಕಲಾತ ಮೂಡ್ ಅಪ್ಸೆಟ್ ಆಪಿನ ಅಕ್ಲೆಗೆ ಅಂಚಿನ ರೆಕಮೆಂಡೇಶನ್ ಬರ್ಪಿನಿ ಸ್ಯಾಡ್ ಸಾಂಗ್ ದನಿ ದಯಮಂತದ ಅಂಚೆ ಮನ್ಪರ ಪೋಚಿ ಆ ಟೈಮ್ ನಿಕುಲು ಬಯ್ಯದ ಪೊಟ್ಟು ವಾಕಿಂಗ್ ಪೋಲಿ ಮೈಂಡ್ ಫ್ರೀ ಇದಿಲ್ಲಿ ಬಕ್ಕ ಮೆಡಿಟೇಷನ್ ಮನ್ಪುಲಿ ಮೆಡಿಟೇಷನ್ ಇಸ್ ದ ಬೆಸ್ಟ್ ಮೆಡಿಸಿನ್ ಫಾರ್ ಡಿಪ್ರೆಷನ್ ಮೂಡುದಕ್ಲಿಗೆ ಅವೇ ಒಂದು ಬೆಸ್ಟ್ ಮೆಡಿಸಿನ್ ఉంది ಅನ್ಪಂತ ದಯಗಂದು ಪಂಡಗ ಮೆಡಿಟೇಷನ್ ನಿಕ್ಲಿಗೆ ಫೋಕಸ್ ಬರ್ಪುನು ದಾದ ಆವುಡು ಲೈಫ್ ಒಂದು ಪೂರ ಅಚೀವ್ ಮನ್ಪೆರ ಒಂಜಿ ಆ ಒಂಜಿ ಮೆಡಿಟೇಷನ್ ಧ್ಯಾನಡ್ ನಿಕ್ಲಿಗೆ ಒಂಜಿ ಫೋಕಸ್ ಬರ್ಪುನು ಅನ್ಪನ್ಪೇನ ಸೊ ದಯಮಂತದ ಇಲೆಲ್ಲ ಟೀನೇಜ್ ದಕ್ಕುಲು ಅಕುಲು ಮುಕ್ಕುಲು ಪೂರ ದಯಮಂತದ ಒಂಜಿ ರಾಂಗ್ ಡಿಸಿಷನ್ ದೆಪ್ಪರೆ ಪೋಚಿ ನಿಕ್ಲ ಲೈಫ್ ಪನ್ಪಿನ ಒಂಜಿ ಅತ್ಯಮೂಲ್ಯವಾಗಿ ಆ ಒಂಜಿ ಲೈಫ್ನು ಒರಿಪಾಲೆ ನಿಕ್ಲು ಒಂಜಿ ಏರು ನಿಕ್ಲಿಗೆ ನಿಕ್ಲ ಅಪ್ಪೆ ಮನಕ್ಲಿಗೆ ಕುಚ್ಚನ ಮಂತ ದುಪ್ಪೇರು ಚೀ ತೂನು ಪಣ್ಣು ದುಪ್ಪೇರು ಅಪ್ಪೆ ಮನಕ್ಲಿಗೆ ಪ್ರೌಡ್ ಫೀಲ್ ಮನ್ಪಾಲೆ ತರಕಂತದ ಪಾಡ್ರೆ ಬುಡಚಿಂದೆ ಅನ್ ಪನ್ಪಿನಿ ಅನ್ನು ಒಂದು ಮಾತ್ರ ಜೋಕ್ಲಿಗೆ ಎಲ್ಲೆಲ್ಲ ಟೀನೇಜ್ ಜೋಕ್ಲಿಗೆ ಅನ್ನೊಂಜಿ ರಿಕ್ವೆಸ್ಟ್ ಒಂದು ಪನ್ಪಿನ ಓಕೆ ಬಕ್ಕಲ್ಲ ಲಾಸ್ಟ್ ವೀಕ್ ಒಂಜಿ ಅನ್ನೊಂಜಿ ಇನ್ಸ್ಟಾಗ್ರಾಮ್ ಒಂಜಿ ಪೋಸ್ಟ್ ತುಯ್ಯ ಮಸ್ತ್ ಆ ಒಂಜಿ ವಿಡಿಯೋ ತುನಗೆ ಮಸ್ತ್ ಬಿಳಿಪರಕ ದಾಗಂದು ಪನಗೆ ಇಂಚ ರಫ್ ಆದಿತ್ತನಲ್ಲ ಭಯಂಕರ ಸೆನ್ಸಿಟಿವ್ ಜೋಕುಲ ಪುರ ಮ್ಯಾಟ್ರ್ ಮನಗ ಖಂಡಿತವಾಗ್ಲೂ ಬಿಳಿಪೆ ಆ ಒಂಜಿ 10th ಒಂಜಿ ಆಣು 14 ವರ್ಷದ ಆಣು ಆ ಶಾಲೆಡ್ ಆಣು ಕಪ್ಪುಗೆ ಅಂಚ ಜೋಕುಲು ಪುರ ಸೇರ್ದು ರ್ಯಾಗಿಂಗ್ ಮಾಡಿದ ನಿಕುಲು ಹೆಚ್ಚಿನಕ್ಲೆ ಗೊತ್ತು ಕೇರಳ ತಿನೊಂಜಿ ಈ ಒಂಜಿ ಇನ್ಸಿಡೆಂಟ್ ಆಣನ ಪುದರ್ ಮಿಹೀರ್ ಪಂಡದು ಓಕೆ ಎಟ್ಟೆ ಒಂಜಿ ಸ್ಟ್ಯಾಂಡರ್ಡ್ ಶಾಲೆಡ್ ಬಾಲೆ ಕಲ್ತೊಂದುಪ್ಪುಂಡು ಆ ಬಾಲೆಗೆ ಪೂರೆಲ್ಲ ಕಪ್ಪು ಅಂಚೆ ಇಂಚೆ ಪಣ್ಣದು ರ್ಯಾಗಿಂಗ್ ಮನ್ಪುನ್ಗೆ ಟಾಯ್ಲೆಟ್ ಗುಂಡಿ ಇರ್ಬೋದು ಆನ ಒಂದು ಮಂಡೆನು ಒತ್ತು ದೀಪಿನ್ಗೆ ಐದಕ್ಕ ಪಡಿಕೆ ಬಾತ್ರೂಮ್ ಪಡಿಕೆ ಉಪ್ಪುನತ ಅವೇನು ಮಂಡೆನ ಈಸ ಅವ್ನಿಗೆ ಅಂಚಪುರ ಆ ಬಾಲೆದ ಕೆಲವು ಜೋಕುಲ್ದಾದ ಗೊತ್ತು ಜೋರದಕ್ಕಳು ಒಂಜಿ 4 ದೀಪೇರು ಬಕ್ಕ ಪಾತೆರು ಬರ್ಪೇರು ಕೆಲವುದ ಸೆನ್ಸಿಟಿವ್ ಜೋಕುಲಪ್ಪ ಮಸ್ತ್ ಮುಕ್ತ ಮನಸ್ಸದ ಜೋಕುಲಪ್ಪ ಅಕುಲು ಆ ಟಾರ್ಚರ್ ನದಿತ್ತು ಇಲ್ಲಡ್ಲ ಪನ್ಪುಜಿರು ಮಾತ ಪೇರೆಂಟ್ಸ್ಗೆ ಅನಿ ಈ ಮುಖಾಂತರವಾದ ಒಂಜಿ ಪನ್ಪಿನಿ ಜೋಕ್ಲೆನು ಜೋಕ್ಲೆಲ್ಲ ಕುಂದ್ ಫ್ರೆಂಡ್ಸ್ ಎಲ್ಲ ಟ್ರೀಟ್ ಮನ್ಪ್ಲೆ ಜೋಕ್ಲೆಡ ಕೇಂದ್ರ ನಿಕ್ಲ ಶಾಲೆಗೆ ದಾದ ಅವನುಂಡು ದಾದ ವಿಷಯ ಪಣ್ಣದ ದಯಮಂತದ ಮುಕ್ತವಾದ ಚರ್ಚೆ ಮನ್ಪಲೆ ಜೋಕ್ಲೆಗ್ ದಾದ ಗೊತ್ತನ ಜೋಕ್ ಕೆಲದಕ್ಕೂ ಇಂಗಿನ ಗೊತ್ತನ ಸ್ಟ್ರಿಕ್ಟ್ ಅದು ಎಂಕ್ ಈತೆ ಮಾರ್ಕ್ಸ್ ಕನ್ನೋಡು ಅಂಚೆ ಇಂಚೆ ಪಣ್ಣದು ಜೋಕ್ಲೆಗ್ ಒಂಜಿ ಸ್ಟ್ರಿಕ್ಟ್ ದಿದುಪ್ಪೇರು ಜೋಕ್ಲೆಗ್ಲ ಪೋಡಿಗೆ ಅಪ್ಪೆ ಮನ ಕಣ್ಣ ಪಣ್ಣ ದಾದ ಹಾಕೊಂಡು ಪಣ್ಣದು ಜೋಕುಲು ಕೆಲವದ ಜೋಕುಲು ಬಾಯಿ ಬಿಡ್ತು ಪನ್ಪುಜ ಕೆಲವದ ಜೋಕುಲು ಬಾಯಿ ಬಿಡ್ತು ಪನ್ಪ ಓಕೆ ದಯಮಂತದ ಮಾತ ಪೇರೆಂಟ್ಸ್ನ ಕ್ಲಯಾನ್ ಈ ಮುಖಾಂತರವಾದ ಒಂಜಿ ಪನ್ಪಿನಿ ಜೋಕುಳ ಮುಕ್ತವಾದ ಪಾತಿರ್ಲಿ ಬೊಕ್ಕ ಜೋಕ್ಲೆನು ಬೈಯದ ಕೊಡ್ತು ಸಂಡೆದ ಒಂಜಿ ದಿನ ಜೋಕ್ಲೆಗ್ಲ ಒಂಜಿ ಶಾಲೆಗೆ ರಜೆ ಪುನ ಆ ಟೈಮ್ ಒಂಜಿ ಜೋಕ್ಲೆಗೆ ದಾದ ಬೋಡು ದಿತ್ತುಕೊರ್ಲೆ ನಿಕ್ಲ ಅಪ್ಪೆಮ್ಮನ ಆಯ್ನಕ್ಲ ಕರ್ತವ್ಯ ದಿತ್ತುಕೊರ್ಲೆ ಖುಷಿಟೆ ತಿರ್ಗಾಲೆ ಪತ್ತಲೆ ಪೂರ ಮನ್ಪುಲೆ ಬೊಕ್ಕ ಜೋಕುಳ ಶಾಲೆಡ್ ದಾದ ಒಂದುಂಡು ಶಾಲೆಡ್ ನಿಕ್ ದಾದಾಂಡಲ ಒಂಜಿ ಸಮಸ್ಯೆ ಉಂಡ ಪಣ್ಣದ ಮುಕ್ತವಾದ ಕೇನೆ ಬಕ್ಕ ಒಂಜಿ ಎಲ್ಲೆಲ್ಲೆ ಜೋಕುಲಾಡ ಒಂಜಿ ಶಾಲೆಗೆ ಮಂತ್ಲಿ ಒನ್ಸ್ ಆಂಡಲ ಒಂಜಿ ವಿಸಿಟ್ ಮನ್ಪುಲೆ ಅಲ್ಪ ದಾದ ಒಂದು ಘಟನೆ ಕೇಳ್ನೆಂದು ಈ ಒಂಜಿ ಬಾಲ್ಯ ದಾದ ಗೊತ್ತುನ ಅಪಾರ್ಟ್ಮೆಂಟ್ ಮಿತ್ತಿರ್ದು 14 ಅಂತಸ್ತು ಅದಾದನ ಮಿತ್ತಿರ್ದು ಅಪ್ಪೆ ಮನಕ್ಲ ದೂಡೆ ಬುದುಕಂದಲಾಗಿದ್ದು ಬಾಲೆ ಸೈತನು ಯಾನು ನಿಜವಾಗ್ಲೂ ಎಂಕ್ ತೂಲೆ ಪನ್ನಗನೆ ಎಂಕ್ ಒಂಥರ ವೈಬ್ರೇಷನ್ ಬರೋದುಂಡು ಆ ಬಾಲೆಗೆ ಎತ್ತು ಭಂಗ ಬತ್ತದು ತೂಲೆ ಒಂಜಿ ಕೆಲದಕ್ಲಿಗೆ ಜೋಕ್ಲಿ ಜನನಕ್ಲಿಗೆ ಗೊತ್ತು ನಾವು ಜೋಕುಲ ದಾದ ಬೆಲೆ ಪಣ್ಣದ ಪಟ್ಟ ಬರಕ್ಕೆ ಪಾಡ್ದು ಒಂಜಿ ಬಂಜಿನ ಪೇರು ಅದಕ್ಕೆ ಆ ಭೂಮಿ ಕನ್ನಪೇರು ಭೂಮಿ ಕನ್ನಗಲ ಏತೋ ಬೇನೆ ಎತ್ತು ಬೇನೆ ಇತ್ತು ನೋಡದ ನಾರ್ಮಲ್ ಡೆಲಿವರಿದಕ್ಲಿಗೆ ಗೊತ್ತು ಎತ್ತು ಬೇನೆ ಪುಣದು ಆ ಒಂಜಿ 1 ತಿಂಗಳು ಮುಟ್ಟ ಸ್ಟ್ರಗಲ್ ಮನ್ಪುನ ಐದಕ್ಕೆ ಬಿದ್ದದಾಯ್ಬೇಕ ಬೇನೆ ಅಕ್ಲಿಗೆ ಗೊತ್ತು ಸೊ ಒಂಜಿ ಅಪ್ಪೆ ಮನಕ್ಲಿಗೆ ಎಂಚಾವು ಕಣ್ಣ ಎದುರುಡೆ ಆ ಬಾಲೆ ನಿತ್ತಿರ್ದು ಬಿಡ್ದು ತಿತ್ತು ಬುರ್ನಾಗ ಎಂಚಾದಪ್ಪು
ಬಾಲ್ಯ ಸೈತನು ಐಡ್ದಕ್ಕ ಆ ಒಂದು ಶಾಲೆದಕ್ಕಲ್ಲ ಕೇರ್ಲೆಸ್ ಮಂತದಿರಿಗೆ ಪ್ರಿನ್ಸಿಪಲ್ ಅವಡು ಅತ್ತ ನಾನು ಆಯ್ ಒಟ್ಟಿಗೆ ಮಂದಿನ ಸ್ಟೂಡೆಂಟ್ಸ್ ನಕಲು ಒಂಜಿ ಸ್ನ್ಯಾಪ್ಚಾಟ್ ಇಡ್ಲ ಒಂಜಿ ಮಕ್ಕಳದ ಒಂಜಿ ಸ್ಟೇಟಸ್ ಪಾಡ್ದಿತ್ತಿರಿಗೆ ಕೂಡ ಇನ್ಸ್ಟಾಗ್ರಾಮ್ ಸ್ಟೋರಿ ಇಡ್ಲ ಒಂಜಿ ಮಕ್ಕಳದ ಸ್ಟೇಟಸ್ ಪಾಡ್ದಿತ್ತಿರಿಗೆ ಬಾಲ್ಯ ಸೈತನಲ್ಲ ಬೇಜಾರು ಮಂತ್ರ ಈತೊಂಜಿ ಕ್ರೂರ ಮನಸ್ದಕ್ಕಲ್ಲ ಉಲ್ಲೇರು ಜನಕುಲೋಕೆ ಸೊ ಯಾನು ಒಂಜಿ ಪನ್ಪಿನಿ ಪ್ರತಿ ಒಂಜಿ ಜೋಕ್ಲ ಕಲ್ಪುನಾಂಡ ಕರಾಟೆ ಕ್ಲಾಸ್ ಕಲ್ಪಾಲೆ ಮೈಂಡ್ ಸ್ಟ್ರಾಂಗ್ ಮನ್ಪುನಂಚಿನ ಒಂಜಿ ಮನ್ಪುಲಿ ಸೆನ್ಸಿಟಿವ್ ಅದು ಇತ್ತದ ಕಾಲಡು ಜೋರು ಬೋಡಿ ಅಂತ ಪನ್ಪಿನಿ ಜೋರು ಇತ್ತನೇ ಒಂಜಿ ಎದುರುದಕ್ಕಲು ದಾಲ ಪನ್ನಗ ಪ್ರತಿರೋಧ ಮನ್ಪೆರ ಒಂಜಿ ಅಕ್ಲೆಗು ಒಂಜಿ ನಾಲ್ ದಿಯರ್ ಒಂಜಿ ಏರಾಣಲು ಒಂಜಿ ಮನ್ವಂತ ನಾಲ್ ದೀಪನಂತ ಕೆಪಾಸಿಟಿ ಜೋಕ್ಲೆ ಕಲ್ಪೋಡು ಮೆಂಟಲಿ ಸ್ಟ್ರಾಂಗ್ ಮನ್ಪೋಡು ಜೋಕ್ಲೇನು ಕೆಲವೊಂದು ಜೋಕ್ಲು ಸೆನ್ಸಿಟಿವ್ ಆದಿತ್ತಿನ ಪೂರ ನಿಂಗದಕ್ಕಲು ಮೆಂಟಲಿ ಸ್ಟ್ರಾಂಗ್ ಮನ್ಪುಲಿ ಏರಾಣಲು ಒಂಜಿ ಎದುರು ಉನ್ಮಂತ ನಾನು ಪ್ರತಿರೋಧ ಮನ್ಪುನಂಚಿನ ಆ ಶಕ್ತಿ ಆ ಜೋಕ್ಲೆ ಕೊರ್ಲಿ ಕರಾಟೆ ಕ್ಲಾಸ್ಗ ಅತ್ತನಾಡ ಎಂಚಿನಾಡಲು ಒಂಜಿ ಆಕ್ಟಿವಿಟೀಸ್ಗೆ ಒಂಜಿ ಪಾಡ್ಲಿ ಅಪ್ಪಗ ಅನ್ನಗ ಜೋಕ್ಲಿಗೆ ಒಂಜಿ ಧೈರ್ಯ ಬರ್ಪುನು ಓಕೆ ದಯಮಂತದ ಜೋಕುಲು ಮುಕ್ತವಾದ ಪಾತಿರ್ಲಿ ಜೋಕುಲು ಶಾಲೆದಾದ ಕಷ್ಟ ಅನುಭವಿಸುವಿರು ಅವೇನು ಪೂರ ನಿಕುಲು ಮುಕ್ತವಾದ ಕೇಳಿ ಮಂತ್ಲಿ ಒನ್ಸ್ ಶಾಲೆಗೆ ವಿಸಿಟ್ ಕೊರ್ಲಿ ಎಂದು ಪನ್ಪೇನು ಓಕೆ ಸೊ ಅಂಚ ಮಸ್ತಿ ಅನ್ ಗುರ್ತೊಂದಿತ್ತೇನೆ ಎಂಕ್ ಒಂದು ಪಂಡ್ರೆನೆ ಬೋಡಿತ್ತೇನೆ ಐಕೋಸ್ಕರ ಪಂಡ್ಯಾನು ಮಾತ ಪೇರೆಂಟ್ಸ್ ನಕಲು ಎತೋ ಜನ ಎನ್ನ ಲೇಡೀಸ್ ಫ್ಯಾನ್ಸ್ ನಕಲು ಮಾತೆರಿಗೆ ಎಲ್ಲೆಲ್ಲೆ ಟೀನೇಜ್ ಜೋಕ್ಲುಲೆ ಪನ್ಪೆರೆ ಎಂಕ್ಲೆ ಎಲ್ಲೆಲ್ಲೆ ಟೀನೇಜ್ ಜೋಕ್ಲುಲ ಪಣದು ದಯಮಂತದ ಜೋಕುಲ ಮುಕ್ತವಾದ ಪಾತೆಲ್ಲ ನಾನು ಈ ಮುಖಾಂತರ ಪನ್ಪಿರಿ ನಾನು ಪಾತೆಲ್ಲ ಎಂಚೆನೆ ಮಸ್ತ್ ಪಾತೆದ ಗೊತ್ತು ನಾನು ಜೋಕುಲ ಮ್ಯಾಟ್ರ್ ಬಂದಾಗ ನಾನು ನಿಜವಾಗ್ಲೂ ನಾನು ಇಮೋಷನಲ್ ಆಪ್ಯಾನು ಅಂಚ ಒಂಜಿ ಜೋಕ್ಲಿಗೆ ಒಂಜಿ ಟೈಮ್ ಸ್ಪೆಂಡ್ ಮನ್ಪ್ಲಿ ಎತೋ ಜನ ಜೋಕುಲು ಆಕಲಾತಿಗೆ ಮಕ್ಕಳು ಮೊಬೈಲ್ ಇಪ್ಪು ಮೊಬೈಲ್ ಮೂಲು ಜೋಕುಲು ದಾದ ಮಂತೊಂದುಲೇರು ದಾದ ಅವ ಪೂರ ಕೆಲದಕ್ಲೆ ಗೊಡವೆನೆ ಪೂಜಿ ಅಂಚ ದಯಮಂತದ ಬಂದ್ಪೂಜಿ ಜೋಕ್ಲೆನು ತೂಲೆ ದಾದ ಮಂತೊಂದುಲೇರು ಮೊಬೈಲ್ ಕುಟೋ ನುಪ್ಪೇರು ಜೋಕುಲು ದಾದ ಮಂತೊಂದುಲೇರು ಪೂರ ಮೊಬೈಲ್ ಇಟ್ಟು ತೂಲಿ ಅಪ್ಪ ಗೊತ್ತಾಪುನು ಆಕ್ಟಿವಿಟೀಸ್ ಎಲ್ಲೆಲ್ಲಿ ಏಜಿದ ಜೋಕುಲು ಪೂರ ಬ್ಯಾಡ್ ಹ್ಯಾಬಿಟ್ಸ್ಗೆ ಅಡಿಕ್ಟ್ ಆದಪ್ಪ ಅವೇನು ತೂವಲ್ಲಿ ಪನ್ಪಿನ ಓಕೆ ಇತ್ತೇನು ಒಂಜಿ ಕುಂಟು ಮಾಡ್ದೇನು ಅಲ್ಪ ಕುಂಟು ನ್ಯಾಂಡು ನುಪ್ಪುಲಾಂಡು ಪಕ್ಕ ಕೋಡೆದಂಜಿ ಮರ್ವೈದ ಉಂದುಂಡು ಎಂಚಿನಪ್ಪ ಗಸಿ ಉಂಡು ಇತ್ತೆ ನನ್ನ ಮೇರೆ ಎನ್ನ ಯಜಮಾನ್ರು ಹೋಗಿ ಪೋತಿರು ಆರು ನನ್ನ ದಾದ ಪತ್ತೊಂದು ತೂಕ ಎನ್ನ ಮಗಕ್ಕೆ ಎಲ್ಲಿರ್ದಿಂಚಿ ಪ್ರಿಪರೇಟರಿ ಎಕ್ಸಾಮ್ಗೆ ಅಂಚೊಂಜಿ ಆಯ್ನೊಂಜಿ ಪೂರ್ವ ತಯಾರಿ ಯಾವೊಂದು ಇರ್ಲಿಕ್ಕೆ ತೂಪ ಅಂತಲಿ ಎನ್ನ ಮಗನೊಂಜಿದ್ದ ಎಲ್ಲಿ ಹೋಗು ಬಲ್ಲ ಎಕ್ಸಾಮ್ ಅಕೌಂಟೆನ್ಸಿಗೆ ಅತ್ತು ನಮ್ಮದಲ್ಲ ಜೋಕ್ಲಿಗೆ ಪಂಡದು ದಾಲ ಸುಖೇಜಿ ಅಕಲಲ್ಲ ಮೈಂಡ್ ಇಡುಕ್ಪೋಡು ಅಪ್ಪಮ್ಮ ನಕಲು ಎಂಕ್ಲಿಗೆ ಈತ್ ಸ್ಯಾಕ್ರಿಫೈಸ್ ಮಲ್ದಿರು ಎಂಕುಲ್ ಒಂಜಿ ಅಪ್ಪಮ್ಮ ನಕಲು ಎನ್ನ ಪ್ರೌಡ್ ಫೀಲ್ ಮನ್ಕೊಡು ಐಕ್ಯಾನ ಎನ್ನ ಇಂಬೆಡ ಪನೊಂದುಲ್ಲ ಬಿಟ್ಟೆಡ ಎಡ್ಡೆ ಮಂತದ ಕಲ್ಪುಲ ಪಂಡದು ನಾನು ಒಂದು ಪ್ರಿಪರೇಟರಿ ಆಗ್ಬೇಕು 22 ರಜೆ ಉಂಡಿಗೆ ಹಾಕ್ಲಿ ಏತು ದಿನ ಉಂಟ ಬಲ್ಲೆ ರಜೆ ಗುಂಜಿವಾರನ ಫೈನಲ್ ಎಕ್ಸಾಮ್ ಗುಂಜಿವಾರ ಮುಟ್ಟ ರಜೆ ಉಂಡಿಗೆ ಐದಕ್ಕೆ ನಾನು ಪ್ರತಿ ಒಂಜಿ ಜೋಕ್ಲಿಗ್ಲ ಇತ್ತೆ ಎನ್ನನೇ ಮಗನ ಏಜಿದ್ದಾನೆ ಕೆಲವು ಜೋಕುಲುಪ್ಪ 17 ಏಜ್ ಇದೆ ಸೆಕೆಂಡ್ ಪೀಸಿದ ಮಗೆಯನ್ನ ಇಲ್ಲಿಯ ಬಿಟ್ಟೆ ಓಕೆ ಸೊ ಮಾತ ಜೋಕ್ಲಿಗ್ಲ ಪನ್ಪಿನಿ ಈ ಟೈಮ್ ಅಡು ಪುರ್ಲು ಮಂತ್ ಕಲ್ಪುಲಿ ನಿಕ್ ಐದಕ್ಕ ಬೋಡಿಕಿನ ಏತಲ್ಲ ಲಾಗ್ ಹಾಕ್ಲಿ ಐದಕ್ಕ ರಜೆ ಉಂಡು ಏತು ತಿಂಗಳು ಬಲ್ಲ ರಜೆ 3 ಮಂತ್ಸ್ ರಜೆ ಉಂಡಿಗೆ ಪುರ್ಲು ಎಂಜಾಯ್ ಮನ್ಪುಲಿ ಈ ಟೈಮ್ ಅಡು ಪುರ್ಲು ಮಂತ್ ಕಲ್ಪುಲಿ ಪೂರ ಜೋಕ್ಲಿಗ್ಲ ಆಲ್ ದ ಬೆಸ್ಟ್ ಓಕೆ ಪುರ್ಲು ಮಂತ್ ಕಲ್ಪುಲಿ ಜೋಕ್ಲೆ ಓಕೆ ಅಂಚೆನೆ ಏರೆಗ್ ಮಾತ ಸ್ವಿಚ್ ವರ್ಡ್ಸ್ ಹೀಲಿಂಗ್ ಕೋಡ್ ಪೂರ ಬೋರ್ಡ್ ತುಲೆ ನಿಕ್ಲ ಎದೋ ಜನತ ಪರ್ಸನಲ್ ಮ್ಯಾಟರ್ ಕಮೆಂಟ್ಸ್ ಪನೆರಾವಿನ ಅಂಚಿನ ಸಮಸ್ಯೆಗೆ ಪೂರ ಯಾನ್ ಸೊಲ್ಯೂಷನ್ ಕೊಪ್ಪೆ ತುಲೆ ಮೂಲ ಸ್ಕ್ರೀನ್ ಇಡ ನಂಬರ್ ಪಾಡ್ದೆ ಮುಲ್ಪ ಬಲ್ಲೆ ಬರ್ತದೆ ಇಂಕ ಕಾಂಟ್ಯಾಕ್ಟ್ ಅಲ್ಲಿ ಅವದಲ್ಲ ಫ್ರೀ ಉಪ್ಪುಜಿ ಕನ್ಸಲ್ಟೇಷನ್ ಫೀಸ್ ಉಪ್ಪುನ ಓಕೆ ಸೊ ನಿಕಲ ದಾದಾಂಡಲ ಒಂಜಿ ವಿಚಾರ ಇತ್ತನಾಡ ಎಂಡ ಬತ್ತದ ಅಲ್ಪ ಮುಕ್ತವಾದ ಉನ್ಮಂಪುಲಿ ದಯಮಂತದ ಒಂಜಿ ಪನ್ಪಿನಿ ಹಾಯ್ ಅಕ್ಕ ಹಲೋ ಅಕ್ಕ ವನಸಾಂಡೆ ತಿನ್ನೆರೆ ದಾದೆ ಅಂಚಪುರ ಕೇನೊಚ್ಚಿ ದಯಮಂತದ ದಯಗನ್ ಮನಗೆ ಆತ ಟೈಮ್ ಇಜ್ಜಿ ಹಾಯ್ ಹಲೋ ಪಣ್ಣದು ಪೂರ ಮೆಸೇಜ್ ಬರ್ಕೊಂಡು ಡೈರೆಕ್ಟ್ ಮೆಸೇಜ್ ಬಲ್ಲೆ ಅಕ್ಕ ಇಂಚಿನ ಪ್ರಾಬ್ಲಮ್ಗೆ ದಾದ ಸೊಲ್ಯೂಷನ್ ಪಣ್ಣದು ಡೈರೆಕ್ಟ್ ಮೆಸೇಜ್ ಪಾಡ್ಲೆ ಓಕೆ ಪಾಡಲ್ ಒಂಜಿ 2-3 ಜನ ಹಾಯ್ ಹಲೋ ಇಂಚಪುರ ಮೆಸೇಜ್ ಮಾಡು ಐಕೂರ ರಿಪ್ಲೈ ಮಾಡ್ಬೋದು ಒಂದಿಜಿ ಡೈರೆಕ್ಟ್ ಮೆಸೇಜ್ ಮಾಡಲಿ ಖಂಡಿತವಾಗ್ಲ ನಿಕ್ಲಿಗಾನು ಎನ್ನ ಕೈಟ್ ಮೊಬೈಲ್ ಉಪ್ಕೊಂಡೆ ವಿದಿನ್ ಎ ಸೆಕೆಂಡ್ ಡೇ ನಿಕ್ಲಿ ರಿಪ್ಲೈ ಮಾಡ್ಪೇ ಓಕೆ ದಾದ ಬತ್ತೊಂದು ಹತ್ತರ್ಮೆ ಸರ್ ಎಂತ ಇಟ್ಕೊಂಡು ಬಂದ್ರಿ ಎಂತ ಇಟ್ಕೊಂಡು ಬಂದ್ರಿ ಈರೆ ಆತದಾನೆ ಇರು ನೇರ್ಪಿನಿ ಎಂಕು ತೂಲ ಊರೆಲ್ಲ ಬಂದ್ಪಿನಿ ಮೇರೆ ಪಾಪಗೆ ದಾದಿ ಪಾಪ ಪಾಪನ ಪಾಪಿ ಬಿಜು ದಾದ ಬತ್ತೊಂದು ಹತ್ತೀನಿ ಮೇರೆ ಮೀನು ಬಂದಿದ್ದೀರಿ ರಡ್ಡು ಮೇರೆಗೆ ಮೀನು ಇಷ್ಟದ ಮಟನ್ ದಿನ ದಾದಾಪುಂಡಿ ಯಾನೊಂಜಿ ಪಂಡ್ಯಾನ ಮಟನ್ ದಿನ ಮೇರೆ ಎಂಕ್ ನೆರೊಂದು ಉಪ್ಪೇರು ದಾದಾಪು ಮಟನ್ ದಿನ ನಾವೇನೆ ಪಂಡ್ಯಾನ ಎನ್ನ ಗಂಡನ ಹೆಚ್ಚೇನೆ
ಏರ್ ಬಕ ಬೇಲೆ ಮನ್ಪಂದೆ ಈ ರೀತಿ ಒಂದು ಮನ್ಪುನ ಬಕ ಬೇಲೆ ಮನ್ಪೋಡು ಸ್ಟಿಕ್ ಸ್ಟಿಕ್ ಇಜ್ಜೆ ಮೆಷಿನ್ ವಾಷಿಂಗ್ ಮೆಷಿನ್ ಕಾಲೇಜ್ ಅಟೆಂಡ್ ಮಾಡ್ಕೊಂಡು ಮಾತ್ರ ಬೇಲೆ ಅವು ಯಾವುದು ಇನ್ನು ಫುಡ್ ತಿನ್ನಲ್ಲ ನಿಮ್ಮ ಕಾಲು ತರಕಾರಿ ತಿಂದು ಆತ ಬೇಲೆ ಅನ್ಕೊಂತೀವಿ ಈ ಮಟನ್ ತಿಂದ ಏತ್ ಬೇಲೆ ಅನ್ಬೋದು ಮೆರೆಡ ಪಾತೇರ್ ಪಂಡ ಮೇರೆ ಇಂಚೇನೆ ಪೂರ ಪಾಯಿಂಟ್ ಲೋ ಪಾಯಿಂಟ್ ಪಾತೇನು ನೆಲವರೆ ಸರಿ ಸ್ಟಿಕ್ ಬೈದಿ ನಿತ್ತೆ ದುಂಬುದಾಗ ಹಾಲಾಡು ಪೂರ ನೆಲ ಬಕ್ಕದು ಒರೆಸೊಂದಿತ್ತೀರಿ ಇತ್ತೆ ಪೂರ ಸ್ಟಿಕ್ ಇಂಚ ಇಂಚ ಬಕ್ಕ ಕುಂಟು ಪೂರ ದುಂಬು ಪೂರ ಇಂಚ ಕುರ್ಕೊಂದಿತ್ತೀರಿ ಇತ್ತೆ ಪೂರ ವಾಷಿಂಗ್ ಮೆಷಿನ್ ಅದ ಅಂಚ ಪೂರ ಇತ್ತದ ಕಾಲದಕ್ಲೆಗ್ ಬೇಗ ಒಂದು ಸೀಕ್ ಪೂರ ಬಾಪಿನ ದುಂಬುದ ತೆನಸು ಆ ತೆಡ್ಡೆತೀನಿ ಇತ್ತೆ ಪ್ರತಿ ಒಂಜಿ ತೆನಸು ಇಡ್ಲ ಕೆಮಿಕಲ್ ಅವು ಒಂದು ಪೂರ ಯಾನ್ ಮಲ ಮಲ್ಲ ಲೆಕ್ಚರ್ ಬಿಟ್ಪೆ ಯಾನ್ ಅಂಚೆನೆ ಕೆಮಿಕಲ್ ದನಿ ದಿನ್ಪಿನಿ ಅತ್ತೆ ಯಾನ್ ವಿಷಯ ಬನ್ನಿ ದುಂಬುದೆಟ್ಟು ಪೂರ ಇಲ್ಲಡೆ ಮಂತೊಂದಿತ್ತೀರಿ ಅವು ಇಂಚಿನ ಎತ್ತಿನಲ್ಲಿ ಇಲ್ಲಡೆ ಮಂತು ಇತ್ತೆ ಜಾಸ್ತಿ ಹೋಟೆಲ್ದ ಐತನೆ ಪೂರ ತಿಂದಿದೆ ಕೆಮಿಕಲ್ ಬರ್ತದೆ ಬೇಗ ಇಲ್ಲಿ ಏಜಿಡೆ ಪೂರ ಹಾರ್ಟ್ ಅಟ್ಯಾಕ್ ಆಪು ಅತಮ್ಮೆ ಬಕ್ಕ ನಿನ್ನ ಕುಜಲು ಏಪದೆಪ್ಪು ಎದುರ್ದ ಮೇಗ ಇವೇನ ಒಂಜಿ ಪಂಡ್ರೆ ಇತ್ತು ಇಮ್ಮೆ ಒಂಜಿ ರಡು ಮೂಜಿ ಡ್ಯಾನ್ಸ್ ಬಲಮೆ ಉಂತುಮೆ ಬಿಜ್ಜು ರಡು ಮೂಜಿ ಡ್ಯಾನ್ಸ್ ಎನ್ನೊಟ್ಟಿಗೆ ಮಂತದಿತ್ತೆ ಇನ್ಸ್ಟಾಗ್ರಾಮ್ನ ಅಂಚೆ ಇಮ್ಮೆನ ಫ್ರೆಂಡ್ಸ್ ಕ್ಲಾಕ್ಲು ಮಕ್ಕಳು ಪೂರ ತೂಪೇರೆ ಮೆನೆ ಡ್ಯಾನ್ಸ್ ಎಡ್ಡೆ ಮನ್ಪುವೆ ಎನ್ನಡ್ಲ ಎಡ್ಡೆ ಮನ್ಪುವೆ ಹೂಕ್ ಸ್ಟೆಪ್ ಉಂಡು ಐಟು ಬಾರಿ ಶೋಕ್ ಮನ್ಪುವೆ ಕಾರದ ಇಂಚೆಂಜಿ ಮನ್ಪುನ ಸೊ ಇಮ್ಮೆಗೊಂಜಿ ಎಲ್ಲತ್ತೆಲ್ಲಂಜಿ ಡ್ಯಾನ್ಸ್ ಉಂಡಿಗೆ ಐಕಿ ಇಂಬೆ ಫಸ್ಟ್ ಟೈಮ್ಗೆ ಸೋಲು ಒರಿಯೇ ಮಂತೊಂದುಲ್ಲೆಗೆ ಸ್ಟೇಜಿಗೆ ಐ ಕ್ಯಾನ್ ಬಾಣೆ ತಿಕ್ಕಿನ ಆಪರ್ಚುನಿಟಿ ಬುಡೊಚ್ಚಿ ಎಡ್ಡೆ ನಿಕ್ಕೊಂಜಿ ಆಪರ್ಚುನಿಟಿ ಬೈದಿನಿ ಡ್ಯಾನ್ಸ್ ಮನ್ಪುಲ ನಿಜವಾದಲ್ಲ ಐಕ್ ಇಂಬೆ ಪನ್ಬಿ ಎಂಗೆಡ್ಡೆ ಆಪಿಜಿ ಪನ್ನೊಂದಿಲ್ಲ ಮನ್ಪುಲ ಓಕೆ ಆಲ್ ದ ಬೆಸ್ಟ್ ನನ್ನೆಲ್ಲ ಪ್ರಿಪೇರ್ ಆಗ್ತಿಜಿ ಓ ಸಾಂಗ್ ದಾದಂದು ಪ್ರಾಕ್ಟೀಸ್ ಎಲ್ಲ ಮಂತೊಂದು ಇಮ್ಮೆನ ಫೈನಲ್ ಇಯರ್ ಡಿಗ್ರಿ ಅಂಚ ಇಮ್ಮೆನ ಇತ್ತೆ ಸೆಕೆಂಡ್ ಪಿ ಯು ಸಿ ಆಯ್ಬೇಕು ತೂಡು ಕಾಲೇಜ್ ಹೂ ಪಣ್ಣದೆ ಡಿಸೈಡ್ ಆಗ್ತಿಜಿ ಎಲ್ಲೇ ಬಿಟ್ಟೆನ ಹೂ ಕಾಲೇಜಿಂದು ಹೂ ಒಮ್ಮೆ ಬಲ್ಲೆ ಕಾಲೇಜ್ ಐಸ್ ಕ್ರೀಮ್ ಹೆಂಗ್ ಕಂತಾರ ತೂಲೆ ಪಾಂಪ್ಲೇಟ್ ಕಂತೀರಿ ಮೇರು ಬ್ಲ್ಯಾಕ್ ಪಾಂಪ್ಲೇಟ್ಗೆ ಏತೈತೆ ಒಂದು ಇಲ್ಲಿ ಉಂಡು ಮಾತ್ರ ಒಂತೆ ಫ್ರೈ ಮನ್ಪು ಒಂತೆ ಇಮ್ಮೇನ ಎನ್ನ ಮಲ್ಲ ಮಗನ ಮೋನೆ ತೂದು ಗುರ್ತ ಬರ್ತೀರಿ ಯಾರು ಮೀನ್ ಮಾರ್ನಾರು ಬಕ್ಕ ಮೊಬೈಲ್ ತುಪ್ಪ ಒಂದಿಲ್ಲ ಒಂದು ಆಯ್ನ ತಗೊಂಡದು ದಾದ ಫ್ರಂಟ್ ಕ್ಯಾಮರಾದ ಇದು ಈ ಪಾತೀರಿ ಒಂತೆ ರಾತ್ರಿ ಇದೀಕ ಮಟನ್ ರಸ ಮನ್ಪುಗ ಮಟನ್ ಹೆಂಗ್ ಇಷ್ಟು ಮೆರಗ ನಿನ್ನ ಡ್ಯಾಡಿಗೆ ಮೀನ್ ತಮ್ಮ ಇಷ್ಟ ಈ ತಿಟ್ಟೆ ಫ್ರೈ ಮನ್ಪುಗ ಅದ ಒಂತೆ ಮುರ್ಚಿ ಮಟನ್ ಕಜಿಗಳು ಉಂಡ ತಮಾರಯ್ಯ ರಡ್ ಡ್ಯಾಡಿಗೆ ರಡ್ ನಿಕ್ ರಡ್ ಬಿಜ್ಜುಗ್ ರಡ್ ಡ್ಯಾಡಿಗೆ ರಡ್ ಸೋನುಗ್ ರಡ್ ಬಿಜ್ಜುಗ್ ರಡ್ ಇಂಕ್ ರಡ್ ರಡ್ ಯಾವತ್ತು ಇತ್ತೆ ಮಧ್ಯಾಹ್ನಗ್ ದಾದ ಗೊತ್ತನ ಪೂರ ಮಂತನ ಕಜಿಪು ಬಕ್ಕ ಅವು ಓನ ಟೇಸ್ಟ್ ಬರ್ಪೂಜಿ ಮರುವೈದ ಒಂತೆ ಕೊಡೆದು ಉಂಡು ರಾತ್ರಿ ಮಂತೆತ ಅಂಚೆ ಏನಿತ್ತೆ ಒಂಜಿ ಪಾಂಪ್ಲೇಟ್ ಫ್ರೈ ಇಲ್ಲ ಬಕ್ಕ ಒಂಜಿ ಮರುವೈದ ಗಸಿನತ ಅವೇನೆ ಸುಧಾರಿಸೋದು ಬಯ್ಯ ಮನ್ಪೇನು ಮಟನ್ನ ಕಜಿಪು ಇದು ನಾನು ನೆಡ್ಡೆ ಆಪಜವು ಮೀನು ಪೂರ ಮಿಕ್ಸ್ ಅನ್ಕೊಂಡದ ಮೀನದ ಉಪ್ಪುನಗ ನಮಕ್ ಮಟನ್ ನೆಡ್ಡೆ ಆಪಜಿ ಲೈಕ್ ಮರುವೈ ಇದು ಒಂತೆ ಗಸಿಲ್ಲ ಪಾಂಪ್ಲೇಟ್ ಫ್ರೈ ಇಲ್ಲ ಖುಷಿ ಆಪನ ಬನ್ನೂರು ಮಟನ್ ಕಂತಿಂಗೆ ಮೇರು ಅಂಚ ಅವು ಅಂತ ಎಡ್ಡೆ ಹಾಕನತ ಅವು ಅವಾಗ ಇಂಕ ಆಯ್ತು ಒಂಜಿ ಶಾರ್ಟ್ಸ್ ಎಲ್ಲ ಮನ್ಪೊಲಿ ಬಿಜಿ ನಾನು ಒಂಜೇಟ ರಡ್ಡು ಬೇಲೆ ಹಾಪುಜಿ ಎನ್ನ ಈ ಶಾರ್ಟ್ಸ್ ದವನ್ನಾಗ ನೆನಪಾಕೊಂಡು ಯಾನ್ ಅಡಿಗೆದ ಬರ ಮನ್ಪೇದ ಬ್ಯಾಕ್ ಆಫ್ ದ ಸೀನ್ ಅವರ ತೂಪವೆ ಇವತ್ತು ಬಾಜರಿ ಈ ತ್ರಾಸ ಇಪ್ಪುಂಡು ಬಣ್ಣ ಐಟು ಬಣ್ಣ ಇಟು ನಮ್ಮ ವಾಡಂಪದ ಶೋಕದೋಗಿನು ಬಕ್ಕ ಅಲ್ಪ ಬೇಜಲ್ಲಿ ಈ ತುಪ್ಪುಂಡು ರಾಸಿ ಬಾಜನ ಐಕ್ ಅಪ್ಪಗ ಬಯ್ಯಣ್ಣ ಇಂಕೊಂಜಿ ಐತೊಟ್ಟಿಗೆ ಶಾರ್ಟ್ಸ್ ಎಲ್ಲ ಮನ್ಪೊಲಿ ಅಡಿಗೆದ ಅಂಚ ಯಾನ ಐಕೊಂಜಿ ದೀಯನ್ ದಿನೊಂಜಿ ತುಲ ಮೀನು ಮಸಾಲ ರೆಂಕ ದೀಯೆ ಮಸಾಲ ರೆಂಕ ದೀಯೆ ಬಕ್ಕ ವೀಡಿಯೋಲ ಮಸ್ತ್ ಲಾಂಗ್ ಅಂಡ ಬಕ್ಕ ತೂಪಿನಕ್ಲೆಲ್ಲ ಬೋರ್ ಆಗ್ತದೆ ಮಸಾಲ ಒಂಜಿ ಅರ್ಧ ಗಂಟೆ ಇಂಚ ಉಪ್ಪಾಡ ಮಸಾಲ ಇಲ್ಲಿ ಬನ್ನೂರು ಮಟನ್ಗೆ ಇದು ನನಗೆ ಬೈಯೆ ಗೊಂಜಿ ಮಂಪುಗ ಅಂದು ನನಗೆ ಇಂಚೆ ದೀಪಿಂಗ್ ಫ್ರೀಜರ್ ಇಂಜಿನ ಪೂರ ಒಟ್ಟಿಗೆ ಅಂಡ ಎಡ್ಡೆ ಅದು ಕಿನಿಯರ
ಬೇರೆ ಕೊಡಿ ಮುಖಮ ಪೂರ ಐಸ್ ಕ್ರೀಮ್ ತಿಂದಾಣ ಅಂದದ ಐಸ್ ಕ್ರೀಮ್ ಬಂದಿದೆ ಐಸ್ ಕ್ರೀಮ್ ಬಕ್ಕ ತೂಲ ಒಂದೇತ ಕೊಡದ ಮರವಾಯ್ದ ಇಂಚಾತುಂಟು ಇನಿ ಮನ ದುಮ್ಮುನ ನೀಡ್ಲ ಮನದ ನೆಟ್ಟೆ ಹಾಕೊಂಡು ಮರವಾಯ್ದ ಅಂಚ ಒಂಜಿ ಬಕ್ಕಲ ಎನ್ನ ಬಿಸಲದಾದು ಅವಸ್ಥೆ ಯಾನ ಎನ್ನ ಸೈಡ್ ಕಾರ್ನರ್ ಒಂದೇತ ಮಿತ್ರ ವಾಜನದ ಒಂಜಿ ಒಂದು ಪುನತ ಎನ್ನ ನೀರರಿಯದ ದಿಕ್ನ ಐಟ್ ದೀದು ಐತ ಕುಕ್ಕರ್ದ ಮುಚ್ಚಳೋಣಕ ತಿತ್ತಿರಿ ಅನ್ ಬಿಸಲದ ಇದಿತ್ತೆ ಮುರಣಿಯನು ಬಾಜನ ದಿಪ್ಪನ ರಭಸಡುನಕ ಐದು ಕುಕ್ಕರ್ದ ಮುಚ್ಚಳ ಐಕು ಬಿಸಲದ ಮಿತ್ತು ಬೂರ್ದು ಐತ ಅರು ಕಟ್ಟಾತು ನನ್ನ ಪೇತೆ ಪುಸ್ತಕ ತಿಪ್ಪುಡು ಯಾಂಕ್ ಬ್ಲ್ಯಾಕ್ ದನ ಇಷ್ಟ ಬಿಸಲೆ ಬ್ಲ್ಯಾಕ್ ದನ ದಿಪ್ಪುಡು ಈ ಸಲ ತುಲೆ ಮನಿ ಒಂದು ಕಜಿಪೊಂಜಿ ತುಪ್ಪ ವೆಯ್ಟ್ ಇಲ್ಲಿ ಮರವಾಯ್ದ ಗಸಿ ಉಂಡು ಸೂಪರ್ ನೆಟ್ಟು ಶೂ ಕೂಡ ಮನಸ್ಸು ಮನ್ಪೊಡಿತ್ತೆ ಸಜ್ಜ ಪರಿಮಳದ ಮನದ ನೆಟ್ಟೆ ಟೇಸ್ಟ್ ಹಾಕೊಂಡು ಓಕೆ ನಾನು ಒಂಜಿ ಅರ್ಧ ಗಂಟೆ ಕಾಪುಡವೇನು ಅಂಚನೆ ದೀಯನು ಆ ಮೀನನು ಬಕ ಎಂತು ಮರವಾಯ್ದ ಗಸಿ ಉಂಡದ ಬೈಯನ ಕೊಂಚಿ ಮಟನ್ ಉಂಟು ಅಂದ ತಮ್ಮೆ ಅಪ್ಪ ನಮಕೊಂಜಿ ಇತ್ತೆ ಒಂದು ಅಂದು ಎಂಡ್ ಸ್ಕ್ರೀನ್ ಗಿಲೆತ್ತಿ ನಾನು ಎಂಡ್ ಸ್ಕ್ರೀನ್ ಕೊಂಚಿ ಬರ್ಪೇರು ಬಕ ಮಿಡ್ಲಿಡ್ ಪೂರ ಪಾತೇರಿ ಬಕ ಎನ್ನ ಮಗೆ ಇಮ್ಮೆಗ ಗಡ್ಡ ಮೀಸೆ ತೂದು ಹೆಚ್ಚಿನಕ್ಲು ಇನ್ನೇರು ಮಲ್ಲ ಏಜ್ ಇದೆ 20 ಏಜ್ ಇದೆ ಗಡ್ಡವ ಮೀಸೆ ಕೂಡ ಬತ್ತದು ಮಲ್ಲ ಜವನ ತೋಜಿವೆ ಡಿಗ್ರಿ ಫೈನಲ್ ಇಯರ್ ನ ಇಮ್ಮೇನಲ್ಲ ಇನ್ನ 17 ವರ್ಷದ ಆನಗ್ಲ ಗಡ್ಡ ಮೀಸೆ ಬರ್ತದೆ ಮಲ್ಲಜಿ ಅವು ಎಂಚಿನ ಪೊಣ್ಣಲ್ಲ ಏಜ್ ಗೊತ್ತಾಬುಜಿ ಪೊಣ್ಣ ಸಪುರನ ಏಜ್ ಗೊತ್ತಾಬುಜಿ ಆಂಜೋಗುಲ ನನ್ನ ಗಡ್ಡ ಮೀಸೆ ಬತ್ತಿವೇಟಿಗೆ ಮಲ್ಲ 25 ವರ್ಷ ದೋಜಿರು ಅಂಚ ಸ್ಟೂಡೆಂಟ್ ನೇರ್ಲ ಪನ್ವೇರ ಗಡ್ಡ ಮೀಸೆ ಬರ್ತದೆ ಅಂಚ ಓಕೆ ಫ್ರೆಂಡ್ಸ್ ನಾನು ವಿಡಿಯೋ ಇಡೆಗೆ ಹೆಣ್ಮಂತಂದಿಲ್ಲ ನಾನು ಅವೇನು ತೂಪವನ ಪತ್ತನ ಕೂಡ ಅವನಗ ಕೂಡ ಈ ತುದ್ದ ಹೋಗ್ಕೊಂಡು ಲೆಂತ್ ಅಂಚ ಸೊ ಏನ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಅಂದರ್ಲೆ ಅಕ್ಲೆ ಮಾತಿರಿಲ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೇಲು ಇಂಚೆನೆ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಅಂಡ್ ಬಾಯ್.